ಬರ್ಸ ಎಂಚ ಪುಡವನು ಅಂಡ್ರೆ ಬರ್ಸದ ಬರ್ಸ ಬರ್ಪಣಕ್ಕೆ ದುಮ್ಮು ತೆಡ್ಲು ಅರ್ಪಣ ಅಂದಾಜು. ಒಂದು 3500 ಕ್ಯಾಮರಾ. ಕ್ಯಾಮರಾ, ಕ್ಯಾಮರಾದ ಪಟಾಕಿ ಫಸ್ಟ್ ಟೈಮ್ ಬಂಡ ಎಂಕ್ಲು ಕ್ಯಾಮರಾದ ಸಪ್ರೇಟ್ ಪಂಡದ ಮಲ್ಪಾಯಿನಿ. ಬಿಕ್ಕಿ ಕ್ರೇಸ್ ಅಂದ ಲೆಕ್ಕಡು ಎಂಚ ಪುಡವನು ಗೊತ್ತು ಜಿತ್ತೆ ಎಂಕ್ಲೆ. ಅವೇ ಒಂದು ಫಸ್ಟ್ ಟೈಮ್ ಕ್ಯಾಮರಾ ತೂಗೊರಂದಲ್ಲ ಎಂಕಲ್. ಪಟಾಕಿ ಪಟಾಕಿ ಇನ್ನು ಪನ್ಪುನ ಜನ ಇತ್ತೆ ಜಕ್ಕೆ ಎಲ್ಡು ಗುಲ್ದುಂಡಿಯಾ. Double sound. Light the ಪಂಜ ಇಡ ಇದು. ಲೈಟ್ ಕಾಣಲಿ. Going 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 going. Hi, welcome back to BK Krishan YouTube channel. ಮಾತ್ರೆಗಳ ನಮಸ್ಕಾರ ಮಾತೆರ್ಲ, ಎಂಚೋಲ್ಲರು? ಇನಿ ನಮ್ಮ ದೀಪಾವಳಿದ ಸುರುತ ಡೇ. ಅಂಚ ಒಂಜಿ ಟ್ರೆಡಿಷ್ನಲ್ ಆದ ಸೆಟಪ್ ಆತ. ಸೊ ನಿಕ್ಲೆಗೋಸ್ಕರ ಅದು ಮಾತ ಸೆಟಪ್ ಆತೀನಿ. ಅಂಚ ಮಾತೆರ್ಲ ಚೂರು ಎಲ್ಲಿ ಎಲ್ಲಿ ಮಟ್ಟದ ರೆಡಿ ಆತಿರಿ, ತಿರ್ತು ರೆಡಿ ಆವೊಂದುಂಡು. ದೀಪ ದೀದ್ ಒಂಜಿ ಪಟಾಕಿ ಬಿಡಪ್ಪುನಂಚಿನ ಒಂಜಿ ಸಂಭ್ರಮ. ಸೊ ಅಂಚ ನಮ್ಮ ಮಾತ ಮಿಂಗ್ಲಾದ ಒಂಜಿ ಎಂಜಾಯ್ ಮಲ್ಪುಗ ಪಂದ್ ಒಂಜಿ ಸಿಂಪಲ್ ಒಂಜಿ ಸೆಟಪ್. ಒಂದು ಫಸ್ಟ್ ಟೈಮ್ ಈ ನಮ್ಮನೆ ಸೆಟಪ್ ಮಲ್ತೊಂದು. ಎಂಕ್ ಡ್ರೆಸ್ ಮಾತ ಪಾಡ್ದು ಇಜ್ಜಿ. ಒಂಚೂರು ವೀಡಿಯೋಗೆ ಬೊರ್ಲು ಬರಡೊಂದು ಮಾತ್ರ ಪೊಕ್ಕಡ ಒಂಜಿ ಟ್ರೈ ಆತೆ. ಇಷ್ಟ ಆಂಡ ಲೈಕ್ ಮನ್ಪುಲೆ ಮರಪಚ್ಚಿ. ಅಂಚನೆ ನಿಕ್ಲೆ ಇಲ್ಲ ಎಂಚ ಸೆಲೆಬ್ರೇಷನ್ ಮಲ್ತಾರ ಪಂದ್ ಕಮೆಂಟ್ ಬಾಕ್ಸ್ ಮರಪ್ಪಂದೆ ಪಾಡ್ಲೆ. ಓಕೆ, ಬೊಕ ತಿರ್ತು ಪೋಯಿ ಎಂಚಿನ ಮಾತ ಸೆಟಪ್ ಆತನ ಬಂದು ನಿಕ್ಲೆ ತೋಜಾವ್ಯಾನ್ ಪೊಯ್. ಓಕೆ ಗಾಯ್ಸ್, ನಮ್ಮ ಇತ್ತೆ ಸೆಟಪ್ ಮಾತ ಆಲ್ಮೋಸ್ಟ್ ರೆಡಿ ಆತಂಡು. ಒಂಜೊಂಜಿ ತೋಜಾವ ಎಂಚಿನ ಮಾತ ಸಿಂಪಲ್ ಆದ್. ಅಂಚ ನಮ್ಮ ಇತ್ತೆ ಮುಲ್ಪ ಸುರುಕು ಗುಡ್ದೀಪ, ಸಿಂಪಲ್ ಗುಡ್ದೀಪ. ಅಂದೆ ಆ್ಯಕ್ಚುಲಿ ಪೋಯಿ ವರ್ಷದ, ಪೋಯಿ ವರ್ಷ ಅತ್ತು, ಸುಮಾರು ವರ್ಷ, ಒಂಜಿ ನಾಲೈದು ವರ್ಷ ಹೆಚ್ಚನೆ ಆನದಮ್ಮ. ನಾಲೈದು 10 ವರ್ಷ ಹೆಚ್ಚನೆ ಉಂಡು. ಇನ್ನು ನನ್ನಲ್ಲ ಕಾತೋ ಒಂದು ಬೈದ. ಬೊಕ್ಕ ಈ ಸರ್ತಿ ಕುಡೊಂಜಿ ಪೊಸತ್ತು ಬೈದಂಡು, ಹೊಸ ಗುಡ್ದೀಪ ಇನಿ ಬತ್ತಿನ. ಸೊ ಒಂಜೊಂಜಿ ಸೆಟಪ್ ರೆಡಿ ಆವನ್ ಬತ್ತನು. ಮಿನಿಚರ್ ಒಂಜಿ ಪಾಡ್ದುಂಡು ಇತ್ತಡು, ಮಿನಿಚರ್ ಆ್ಯಂಡ್ ದೀಪ ಪೊತ್ತ ಒಂದುಲ್ಲೆರ್. ನಮ್ಮ ಅಮ್ಮೆತ್ತಿಗೆ, ಅಮ್ಮೆತ್ತಿಗೆ ನೀ ಜಿಗ್ಗಾತೀರ್. Golden dress, golden golden, full golden. Kamal ಸುಂದರ ಕೊಲ್ಲೇರು. ಇಂಚನೆ ನಮ್ಮ ಚೈತ್ರ ಕೊಲ್ಲೇರು. ಚೈತ್ರಕ್ಕ, ಓ ಚೈತ್ರಕ್ಕ. ಬೊಕ ಮೂಲವರು ಇಂದು ಕುಂಟ ಬದ್ರನೆ ಚಪ್ಪಲ್ ವಾತೊಂದು ತಿರ್ಗೋನಲ್ಲಿ ದಾದಾಲ್ಪುನ್ ಪೂರಿಗೆ ಪಿದಾಡ್ ಪೋ. ಅವು ಡ್ರೆಸ್ ಬೇತ, ಆ ಡ್ರೆಸ್ ಪಾಡ್ನ ಬರ್ರೆಜ್ಜೆ. ಬೇತೆ ಡ್ರೆಸ್ ಪಾಡ್ಲೆ ಮಗಿ. ಅಂಚ ನಮ್ಮ ದೀಪ ಮುಲ್ಪೊತ್ತದ ಪೂರ ರೆಡಿ ಆತಂದು. ವಿದೌಟ್ ಲೈಟ್ ನಮ್ಮ ವ್ಯೂ ತೂಲೆ, ಪೊರ್ಲು ತೋಜುಂಡು. ಇಡಲ್ಲ ಇಡಲ್ಲ, ಬಲಿಪೆರೆಜ್ಜಿ ಬಲಿಪೆರೆಜ್ಜಿ ನನ್ನ ಮುಂದುವಾರ್ದು. ಬಾರಿ ಪೊರ್ಲಾದ ರೆಡಿ ಆಯಿ ನಮ್ಮ ಪೂರಿಕ್. ಪೂರಿಕ್ ಗೋಲ್ಡನ್ ಡ್ರೆಸ್. ಹ್ಯಾಪಿ ದೀಪಾವಳಿ ಬನ್. ಇನ್ನು ಮೂಜಿ ಮೂಜಿ ಸಾಲ ವಂಡಿ ಪೂರಿಕ್. ಹ್ಯಾಪಿ ದೀಪಾವಳಿ, ಹ್ಯಾಪಿ ದೀಪಾವಳಿ, ಹ್ಯಾಪಿ ದೀಪಾವಳಿ ಅನ್ನದ. ಹಾಂ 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 ನಮ್ಮ ನಿರಂಜನ ಕುಲಾಲಿರು. ಹ್ಯಾಪಿ ದೀಪಾವಳಿ ಮಾತೆರೆಗ್ಲ. ಲಕ್ಕದಾರ ಪೋಯಿ ನೀಡಿದವರ ವ್ಲಾಗ್ ದಿಕ್ಕಿಚೇರು. ಕಾಂಡೆ ಕಾಂಡೆನಾರು ಬೇಗ ಪೋತೀರಿ. ಬೇಗ ಬೇಗ ವರ್ಂಬಾಗ ಇದು ವರ್ಂಬಾಗ. ಅಂಚ. ಮೀನ ಲೇಟ್. ಇಂಕಲ ಮೀನಾಗ ಲೇಟ್ ಆಂಡ್. ಫುಲ್ ಕ್ಯಾಂಡಲ್, ಫುಲ್ ಕ್ಯಾಂಡಲ್ ತಿನ್ನ. ಗಾಯ್ಸ್, ನಮ್ಮ ನಮ್ಮ ಸ್ಟೆಪ್ ದಲ್ಪ ಒಂಜಿ ಬಾರಿ ಸೋಕುದ ಡಿಸೈನ್ ಆತನ, ಸೋಕುದ ಕ್ಯಾಂಡಲ್ ಲೈಟ್ ದೀದು ಫುಲ್ ಸೆಟಪ್ ಆತನು. ದೀಪ ಪೂರ ಪೊತ್ತದಾಂಡ್. ನಂಜಿ ಸೆಟಪ್ ಪೂರ ಆತಂಡು. ನಾ ಎಂಕಲ್ ನಂಜಿ ಎಲ್ಲಿಯ ಮಟ್ಟದ ಒಂಜಿ ರೀಲ್ಸ್ ಶೂಟ್ ಆಯರುಂಡು. ಅಂಚ ಒಂಜಿ ದೀಪಾವಳಿದ ಲೆಕ್ಕಡ್ ಒಂಜಿ ರೀಲ್ಸ್ ಶೂಟ್ ಆಯರುಂಡು. ಸೊ ಇತ್ತೆ ರೀಲ್ಸ್ ಶೂಟ್ ನನ್ನ ಐಡ್ದು ಬೊಕ್ಕ ಪಟಾಕಿ ಬಿಡಪ್ಪೆರಂಡು. ಫಸ್ಟ್ ಶಾಟ್ ಅಮ್ಮನಲ್ಲ ಪಪ್ಪನಲ್ಲ. ಬಲೆ, ಒಂಜೊಂದು ಬಾತೊನ್ನೆ ತಿಬಿಲ ಆತೊನ್ನೆ ಒಂಜಿ. ಹಾಂ, ಈರ್ಲ ಆರ್ಲ ಬಾತೊನ್ನೆ. ಬಲೆ ಎದುರು ಬಲೆ. ಬರ್ತೇವೆ. ಓ ಅಲ್ತ ಸ್ಟೆಪ್ ಅಲ್ತ ಬಲೆ ಯಾವ ಪಾನ್. ಚಪ್ಪಲ್ ಚಪ್ಪಲ್ ಇಂಚಿ ಇಂಚಿ ಮಾಮ. ಒಟ್ಟಿಗೆ ಸೋಕ ಬತ್ತ. ಉಂಟು ಉಂಟು ಉಂಟು. ಒಂಜಿ ಮೂಲು ಕೊಣತದ ಮೂಲು ಇಂಚ ಎದುರು ದಿಯಾರ್ ನಾಂಡ ಚೂರು ಬಿರವಲ್ಲ. ವೇಟ್ ವೇಟ್, ಒಂಚೂರು ಅಲ್ಪ ರೈಟ್ ಎದುರು ಬಗೆ. ರೈಟ್ ದೇತಾನೆ ಬಂದ್. ಚೂರು ರೈಟ್ ದೇತಾನ, ರೈಟ್ ದೇತಾನ ನಿನ್ನ ರೈಟ್ ದೇತಾನೋ ಈ ರೈಟ್ ಸೈಡ್ ಪೋ. ಪೋ. ಈ ಪೋ ರೈಟ್. ವೇಟ್, ಓಕೆ ರೆಡಿ. ತೆಲ್ ಬರೋಡು ಸ್ಮೈಲ್. ಓಕೆ ಆಕ್ಷನ್ ಬಲೆಗೆ ಸ್ಮೈಲ್ ತೆಲ್ ತಗೊಂಡ್ ಬಲೆ. ಅಲ್ಪ ದೀಲೆ ಕೊಣ ಕ್ಯಾಮರಾ ವರ್ಷ. ಅಂಚ ಜಸ್ಟ್ ದೀಪನ್ ಮಾತ್ರ ತೂವೊಂದು ಅಲ್ಪ ಅಲ್ಪ ಮಾತು ದೀಪನ ಸರಿ ದೀಲೆ. ಗಾಯ್ಸ್, ನಮ್ಮ ಒಂಜಿ ಶಾರ್ಟ್ ಆಂಡ್ ಪೊಪ್ಪನಾಗಲ ಇಲ್ಲೇ ಎಂಟ್ರಿ ಸೀನ್. ನೆಕ್ಸ್ಟ್ ಅಣ್ಣೆಲ ಅತ್ತಿಗೆಲ್ಲ ಎಂಟ್ರಿ ಸೀನ್. ಐಡ್ದ ಬೊಕ್ಕ ಚೈತುಲ ಯಾನ್ಲ ನಮ್ಮ ಪೂರ್ವಿಕುಲ್ಲೆ. ಅವು ಗರ ಗರ ಸುಸುರು ಕಡ್ಡಿ. ಗರ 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 ಗರ. ನೈಸ್ ದಿಕ್ಕ. ನೈಸ್ ವೆಜ್ ಅಂತ. ನಿಗಲ ಇಂಚ್ ಬಿದೆ. ಅಂಚಿರ್ದು ಬಲ್ಲಿ ಆ ಸೈಡ್ ಇಂಚ ಬತ್ತ. ಒಂಜೇ ದಿಕ್ಕುದು ಚೂರು ಚೂರು ಜಾಸ್ತಿ ಈಗ ಶಾರ್ಟ್. ಆಯ್ತು, ಒಂಜಿ ಕೊರ್ಲೆ ಖಾಲಿ ಆಡ ಒಂದು ಬರಡು. ಒಂಜಿ ಅವು ರಡ್ಡು ಕೊರ್ಚಿ. ಒಂಜಿ ಊರು ಒಂಜಿ ಬತ್ತದು. ದೂರ ಅಂತ ದೂರ ಅದು ಕಣ್ಣು ಕಣ್ಣು ದೂರ ಪೂರಿಕ್ ದೂರ ಅಂತ ಪೂರಿಕ್ ರಟ್ಟುಂಡು ಪತ್ತಿಗೆ ಇತ್ತ ಪತ್ತಿಗೆ ಪತ್ತು ಆಪಜ ಬಿಡು. ಯಾಕಡೆ ಪಟಾಕಿ ಬರ್ಲೆ ಪಟಾಕಿ ಕೊರ್ಲೆ ವರಂತಿ ಇತ್ತ ಪಟಾಕಿ ಸುರುಸುರು ಕಡ್ಡಿ ಬತ್ತುಜಿ ಬಲ್ತೊಂದುಲ್ಲಿ ಕೋಚಿ ಅಲ್ಪನೆ ಎಂಚ ಸ್ಮೈಲ್ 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 ಜನ ದೋಸ್ತು ಜನ ದೋಸ್ತು ಸ್ಮೈಲ್ ನಿಜ ದೋಸ್ತು ಸ್ಮೈಲ್ ಸ್ಮೈಲ್. ಸೋರಿಕೆ ತಿಲಗೆ ದಾನ ಪಜ್ಜಿಯ ಇಂದೇ ತಿಲೆ ಸೋಕು ತಿರ್ಕೊಂಡು. ಯಾನ ವಾತದ ಕುದ್ಯ ನೇರದಲ ಕುದ್ಯ ಇತ್ತು ಈ ಯಾನ ಈ ತುದ್ದವನ್ನು ನೇರ. ಓಕೆ, ರಡ್ಡು ಶಾರ್ಟ್ ಆದ. ನಾನು ಒಂಜಿ ಶಾರ್ಟ್ ಬಾಕಿ ಉಂಡು. ಐದು ಬೊಕ್ಕ ಒಂಜಿ ಎಲ್ಲಿ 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 ಶಾರ್ಟ್ಸ್ ಕೆಲವು ದೆಪ್ಪೆರುಂಡು ಪಟಾಕಿ ಬಿಟ್ರೆಂಡು. ಸೊ ಪ್ರೋಸೆಸ್. ಅವಲದಿಲ್ಲ. ಓಕೆ ರೆಡಿ. ಇತ್ತೆ ಪೊಂಜಲ್ ನಕ್ಕಲ್ನ ದೀಪ ಪೊತ್ತವನ ಪ್ರೋಗ್ರಾಮ್. ಹಾ ಯಾರು? ವೇಟ್ ವೇಟ್, ಅಂಚ ಮೊತ್ತ ಪಪ್ಪ ಇಂಚು ಬರಗೆ ಚೂರು. ಅಮ್ಮ ಬಲೆ. ಇನ್ನೊಂದು ಕೈ ತಟ್ಟು. ದಾದವೆ ಪೂರ್ವಿಕ ಪೂರ್ವಿಕ. ತುಳಸಿ ಕಟ್ಟೆಗೆ ಬತ್ತಾವನ. ಇದೆಲ್ಲ ಲೈಟಿಂಗ್ ಆಮೇಲೆ ಬರ್ತದೆ ಚಿರಂಜಲ್ ಆಮೇಲೆ ಉಂಟು. ಸ್ಮೈಲ್ ಪಡಂತೆ ಇದು ಚೂರು ಚೂರು. ಇದು ಪಂಡದ ಕೊರದು ಮನ್ ಪೈಲಕ ಈ ನ್ಯಾಚುರಲ್ ಅದು ಬರೋಡ ಎಡ್ಡೆ ಸೇರ್ಸೋ. ಆ ದೀಪದ ಮಿತ್ತೆ ಅಡ್ಡ ಕಾನ್ಸಂಟ್ರೇಷನ್ ದಿಯೊಂದುಲ್ಲೆರ್. ಸ್ಮೈಲ್ ಮಾತ ಬರೋಡು ಏ ಕಪ್ಪೆ ಜಿಗಿತಾ ಬಲ ಕಪ್ಪೆ ಜಿಗಿತಾ ಗೊತ್ತಲ್ಲ ಗೊತ್ತಲ್ಲ ಕರೆಕ್ಟ್ ಸ್ಮೈಲ್ ಕೊಡ್ಲ ಆಕ್ಟರ್ ಇವಲ್ಲ ಇಂಚ ಇಂಚ ಪಾತ ಮಾರದಲ್ಲ ಮೂಸುಂಟು ಇಂಚ ದೀಪ ಪಾತೊಂದಲ್ಲ ದೀಪ ಅವೇ ಅವೇ ದೀಪ ತೆತ್ತೋನು ಅವೇ ತಿಬಿಲ ತೆತ್ತೋನು ಆಯ್ತು ಇನ್ನೊಂದು ಹಾಂ ಹಾಂ ಅವಲೇ ಇಡ ಲೈಟ್ ಇಂಚು ಬಿಡ್ಲಿ ಸಿನು ಅದೊಂದು ಇಂಚು ಚೂರು ಎದುರು ಬರ್ತದೆ ಅಮ್ಮ ಪಿಡ ದೀಪ ಓಕೆ ಚೈತ್ರ ಶೂಟ್ ಅವನೊಂದು Trailer. ಇನ್ನ ಕಾನ್ಸಂಟ್ರೇಟ್ ಐಕೆ ಇರ್ತಾರೆ ಅಂಚ್ಕೊಚ್ಚಿ ಪೂರ್ವಿ ಪೂರ್ವಿ ಆಕ್ಷನ್ ಅವ ಆಂಡ ಕೇನೋಡ್ಚಿ ಆನ ಆಂಡ ಪನ್ಪೆ ಗೊತ್ತವು ಆಂಡ ಆಂಡ ನಾನು ಮಾರ ಆಂಡ. ನನ್ನ ಪಟಾಕಿ ಬಿಡುಪುನ ಸ್ಪರ್ಧೆ ನನ್ನ ಮಾತೊಂಜಿ ಸೇಂಜಾಂ ಪೆರ್ಜಿ ನನ್ನೊಂಜಿ ರಡ್ಡು ಬರ್ಸದ ಇದು ಮಾತು ಇಂಚ ಇಂಚ ಮೊತ್ತಿರ್ಗ ಒಂದು ಪೊಡ್ನಿಕ್ಲಿ ತೂರು ಬರ್ಸ ಮಾತೊಂದು ಕಾಣ ಮಾತ ಮೂಲಿಂಚ ಉಂತುಲೆ ಎಸ್ ಪೂರ್ವಿ ಓ ಹಾಂ ಆಮೇಲೆ ದೀಕ ಓ ಮೂರು ದೀಕ ಇಂಚ ಮಾತ ಮೂಲೆ ಇಂಚ ಉಂಟು ಸರಿಯಾ ಪಟಾಕಿ ಬಿಡ್ತು ದಾದೆ ದಾದಮ್ಮು ಅಲ್ಲ ಇಟ್ಟು ಉಂಡತ್ತೆ ಸುಸುರು ಗಡ್ಡಿ ಮಾತೊಂದು ಕಾಣಲೆ ಪ್ಯಾಕೆಟ್ ಅಲ್ಲೇ ಉಳ್ಳೆ ಅಲ್ಲುಂಡು ಓಕೆ ಗಾಯ್ಸ್ ನಮ್ಮ ಆಯ್ತು ಅಂಜ ಅರ್ಧ ರೀಲ್ ಶೂಟ್ ಆಂಡ್ ನನ್ನ ಕೆಲವು ಬರ್ಸದ ಮಾತು ಸ್ಕೆಚ್ ಬರ್ದ ಈ ಸರ್ತಿ ಬರ್ಸ ಕಮ್ಮಿ ಹೋಯ್ತು ನಂಚ ಬರ್ಸ ಉಡಿಯರ್ನೆ ಪೋಡಿಗೆ ಬರ್ಸ ಎಂಚ ಪುಡವನು ಅಂಡ್ರೆ ಬರ್ಸದ ಬರ್ಸ ವರ್ಪಣೆಗೆ ದುಮ್ಮು ತೆಡ್ಲು ಅರ್ಪಣ ಅಂದಾಜು ಸೊ ಅಂದೇ ಯಾವ ಇಲ್ಲ ಒಂದೊಂದು ಫಸ್ಟ್ ದಿಯೋನು ಅಲ್ಪ ಸೆಟ್ ಮಂತನು ಬೊಕ್ಕ ಅಟ್ರಾಸಿ ಅವು ಓಕೆ ಗಾಯ್ಸ್ ನಮ್ಮ ಫೈನಲ್ ಶಾಟ್ ಒಂದೊಂದು ಇತ್ತೆ ನಮ್ಮ ಒಂಜಿ ರಡ್ಡ್ ಬರ್ಸದ ಈತ ಬರ್ಸ ಮಿತ್ತ ಪೋಪುನ ಸೀನ್ ಇಂಚ ಮೂಲು ಫುಲ್ ಇತ್ತಂಜಿ ಫ್ರೇಮ್ ದೀತ ಎಂಚ ಬರ್ಪುನ ಗೊತ್ತಿಜ್ಜಿ ಫ್ರೇಮ್ ಕ್ಯಾಮರಾ ಓ ಅಲ್ಪುಂಡು ಕತ್ತಲೆಗೆ ತೋಜ್ಜಿ ಸೊ ಓಕೆದಾ ನಿಗ್ಲು ಐನೂರು ಪೊತ್ತಾವಲ್ಲ ಒಂಜೊಂಜಿ ಒಂದು ಲೆವೆಲ್ ಒಂದು ಪೊತ್ತನಾಗ ಪೊತ್ತಾಲೆ ಎಂಕ್ಲು ರಡ್ಡ್ ಜನ ಸುರು ಪೊತ್ತಾವ ರಪ್ಪ ಪೊತ್ತುಂಡು ಫಸ್ಟ್ ಬರ್ಸದ ರೀ ರಪ್ಪ ಪೊತ್ತಾರೆ ಆಮೇಲೆ ಆಮೇಲೆ ಹಿಮಗಲ ಹಿಮಗಲ ಆಮೇಕು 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 ಇದಲ್ಲ ರೆಕಾರ್ಡ್ ಕೊಡ್ತಾರದ ಎಂಕ ಮಕ್ಕರ ಇದು ರೆಕಾರ್ಡ್ ಕೊಡ್ತಾರೆ ಚಂದ ಹುಟ್ಟುಂಡು ಎಂಕ್ ಕೊಡ್ತೀರಾ ಸಾವು ಆತು ಬರ ಮಲ್ತದ ರೆಕಾರ್ಡ್ ಕೊಡ್ತಾನೆ ಜನ್ ನೆನ ವರ್ಷಂಡ ನೆಲಚಕ್ರ ನೆಂಜುಂಡು ಹಾಂ ಉಂಟು ನಾನು ಶಾರ್ಟ್ ಆನ್ ಇಂಚ ದೀಪ ಯಾ ಈ ಉಂತನ ಮಸ್ತ್ ಸೈಡ್ ಆತನ ಮಾರ ಸ ಈ ಅಂದೆ ಸರಿ ನಾನು ರಡ್ಡುದಿಲ್ಲ ನಾನು ದಿಲ್ಲ ಅಂಚ ಅಂದಿಲ್ಲ ರಡ್ಡು ರಡ್ಡು ಉಂಡದ ಸುರು ಸುರು ಕಡ್ಡಿಜ್ಜ ಕೈತಲ್ ಕೈತಲ್ ಉಂತಲ್ಲ. ಓ ಗಾಯ್ಸ್, ಎಂಚಿನ ಅವಸ್ಥೆ ಗಾಯ್ಸ್. ಹಾಂ ಹೌದಾ, ಮಲ್ಲೆಚ್ಚಿ ಬರ್ ದಾನೆ ಅಂಟ ಬ್ಯಾಟ್ರಿ ಖಾಲಿ. ಓ ಆಮೆ ಟೀಮೇಟ್ ಪೂರ ಪುಟವನ್ನ ಕೇಂಡು ಮೂಲು ಪುಟಪ್ಪುನ ಇಜ್ಜಿ ಮೂಲು ಖಾಲಿ ಪೊತ್ತವನ ಮಾತ್ರ ಸುರು ಸುರು ಕಡ್ಡಿ ಸುರು ಸುರುಕು ಕಡ್ಡಿ ಮಕ್ಕ ಹೊರಿಂದ ಬೀಡಿ ಮಾತಾಡಕ್ಲ ಸುರು ಸುರು ಕಡ್ಡಿ ಕೊರಲೆ. ಟೇಕ್ ನಂಬರ್ 2, ರಡ್ನೇ ಟೇಕ್, ರಡ್ನೇ ಟೇಕ್, ರಡ್ನೇ ಟೇಕ್ ಪೋಯಿತೆ. ಒಂಜಿ ಟೇಕ್ ಚೂರು ಫೇಲ್ ಆಂಡ್. ರೆಕಾರ್ಡ್ ಅಂತ ಆತುಜಿ ಕೊರ್ತುಜಿ. ಗಾಯ್ಸ್, ಇತ್ತ ನಮ್ಮ ಸೆಕೆಂಡ್ ಟೇಕ್ ಸರಿ ಆಪನ ತೂಕ. ಓಡೆ ಮುಟ್ಟ ಓಲ್ ಕಟ್ಟ. ಲೈಟ್ ಬರ್ತಿದೆ, ಅಕ್ಲೆ ಬರ್ತಿದೆ ಇದೆ. Ready, ready ready. ಹಾಂ, ರೆಡಿ ರೆಡಿ, ಬನ್ನಿ ಬನ್ನಿ ಬನ್ನಿ. ಈ ಓಡೆ ಬನ್ನಿ ಬಿಡಿ. ಓಕೆ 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 ಗಾಯ್ಸ್, ನಮ್ಮ ಆಂಡ್ ಒಂಜಿ ಟೇಕ್ ಆಂಡ್ ಒಂಜಿ ಹಾಂ ನೆಲ ಚಕ್ರ ಬುಡುಪುನ ಒಂಜಿ ಸೀನ್ ಉಂಡು. ಇಂದದೆ ದೇಪು. ಹಾಂ, ಲೈಟ್ಲ ಬತ್ತಾನು. ಹಾಂ. ನೆಲ ಚಕ್ರ. ನೆಲ ಚಕ್ರ ನೆಲಕ್ಕೆ ಹುಡ್ಕ. ಚಕ್ರ ನೆಲಕ್ಕೆ ಬುಡಿಯಾರೆ. ಅವು ಇಂಚಿಂಚಿಗೆ ಬರ್ಪುನಿ. ಬರಡು ಬರಡು ಮಲ್ಲ. ಸರಿ, ಬರ್ತನು. ನೆಲ ಚಕ್ರ ಕಬಡ್ಡಿ ಕಂಪನಿ, ಕಬಡ್ಡಿ ಕಬಡ್ಡಿ ಕಂಪನಿ, ಕಬಡ್ಡಿ. ಔಟ್ ಆಯ್ತು. ಹ್ಞೂ, ನಂಜಂಡ. ಯಾರಂಜಿ ಬಿಡ್ಪೆ ಬಿಡ್ತಿದ್ದಿ. ಗಾಯ್ಸ್. ಕ್ಯಾಮರಾ. ಕ್ಯಾಮರಾ ತೋಜಾಗ ಸರ್. ಗಾಯ್ಸ್, ನಮ್ಮ ಒಂಜಿ ಪೊಸತ್ತ ಒಂಜಿ ಮೂಲ ಮಾಡೆಲ್ದ ಬೈದನು ಒಂದು ಒಂಜಿನ ಪಟಾಕಿ. ಒಂದು 3500 ಕ್ಯಾಮರಾ. ಕ್ಯಾಮರಾ, ಕ್ಯಾಮರಾದ ಪಟಾಕಿ ಫಸ್ಟ್ ಟೈಮ್ ಪಂಡ ಎಂಕ್ಲು ಕ್ಯಾಮರಾದ ಸಪ್ರೇಟ್ ಪಂಡದ ಮಲ್ಪಾಯಿನಿ. ಬಿಕ್ಕಿ ಕ್ರೇಸ್ ಅಂದ ಲೆಕ್ಕಡು ಎಂಚ ಪುಡವನು ಗೊತ್ತು ಜಿತ್ತೆ, ಎಂಜಿನ ಸಂಗತಿ ಇಂದಲ ಗೊತ್ತು ಜೈ. ಒಂದು ಬೊಕ್ಕ ನಿಕ್ ನೆಕ್ಸ್ಟ್ ಇಯರ್ ಟ್ರೈ ಮಾಡ್ಬಿಲ್ಲ. ಎಂಚ ಎನ್ನ ಲೆಕ್ಕಡು ಅವು ಐಟ್ ಫೋಟೋ ಫ್ಲಾಶ್ ಆಪಣ ಎನ್ನ ಲೆಕ್ಕಡು. ಅದ ಗೊತ್ತಿಜ್ಜಿ. ಹಾಂ, ತೂಕ ತೂಕ ಇನ್ನೇನೊಂಜಿಂದು ಪೊಸತ್ತು ಬೈದೆನಾ, ತೂಕ ಟ್ರೈ ಮನ್ಪುಕ ಇದು ನಿನ್ನೆ ಉಂಡು. ಡೌನ್ ಅತ್ತೆ ಎನ್ನ ಲೆಕ್ಕಡು ಫ್ಲಾಶ್ ಆಪಣ ಗೊತ್ತಾನ. ನೀನೆ ಅಜ್ಜಿ ಮಾರನೆ. ಐಕೆ ದೀದು ಬಿಡಿಯಾರ ನಾನು. ಅದು ಪೋಡ. ನೇತ ಟ್ಯುಟೋರಿಯಲ್ ಆಗಲು ಕೊರಡು ಮಾರೆ. ಉಂಟು ಜಾಂತಿ ಏರ್ಪಣೆ ಉಂಟು. ಎನ್ನ ಲೆಕ್ಕಡು ಅಂಚನೆ ಅದಿಪ್ಪೊಡು ಅಂದು. ನೀನು ಟ್ಯುಟೋರಿಯಲ್ ಏರ್ಲ ಪಾಡ್ದಿಲ್ಲ ಪೈರಿ, ಈ ಸರಿ ಹೊಸತ್ತತ್ತನೆ. ಅಂಚನೆ ಅದಿಪ್ಪೊಡು ಫ್ಲಾಶ್ ಆಪಣೆ ಎನ್ನ ಲೆಕ್ಕಡು ದೀದು ತೂ ಕೊರ್ರೆ ಅದು ಕೊಡು ಪರ್ಸ ಲೆಕ್ಕ. ಮೇಕೆ ಕೊರ್ರೆ ಅದಿ ಪೊಡಿ. ಹಾಂ, ಇಂದು ಇತ್ತನದ ಕಾಕಾಜ ಐಕೆ ಕೊರು. ಐಕೆ ಅದು. ಹಾಂ, ಚುರುಂಟು ಇತ್ತನದ. ಚುರುಂಟದಿಜ್ಜ ನಿಂಚೈತಿನಿ ಕವಾಲಿ. ಐದು ಕೊರ ಒತ್ತು ಒಂದು ಬೋದಾಡಿಗೆ ಎತ್ತು ಇಂಚನ ಮಾರೆ ಕ್ಯಾಮರಾಮ್ಯಾನ್ ನಕ್ಲಿಗಿತ್ತು ಎಂಕ್ಲಿಗೆ ವಾನ. ಕ್ಯಾಮರಾಗ ತೂವರ್ದು ಗೊತ್ತಿಜ್ಜಿ. ಎಂಕಲೆ ಅವೇ ಒಂದು ಫಸ್ಟ್ ಟೈಮ್ ಕ್ಯಾಮರಾ ತೂಕೊರೊಂದಲ್ಲ ಎಂಕಲ್ ಕ್ಯಾಮರಾಗೆ ತೂಕೊರ್ ನೀಚ ಇತ್ತು. ದೂರ ದಿಕ್ಕದ ಅನುಭವ ಟಾಂಗ್ ಕೊರಡ. ಒಂಜಿ ಅದಾಲ ಆಯ್ತು ಅಂದಿಲ್ಲ ಒಂದು ಬರ್ಸನದ ಬರ್ಸದ ಪಿರೋದಿಲ್ಲ ಅಲ್ಪನೆ ಹೊರಗೆ ಅದಿಲ್ಲ ಪುಡ್ಡವನ ತೆನ್ನಲ್ಲೇ ಕಡ್ದದನ ಫೋಟೋ ತೆಪ್ಪುನ ಅಂದಾಪುಂಡವು. ಫೋಟೋಕ್ಕೆ ಮಾತು ಉಂತಲೆ ತೂಲೆ ಒಂಜಿ ಮೈಲ್ ದೂರ ಉಂತಿದ್ದೀರಿ ಪೂರ ಬೋದು. ಅದಕ್ಕೆ ಸುರು ಸುರು ಗಡ್ಡಿ ಬೋಡ. ಸುರು ಗಡ್ಡಿ ಎಮ್ಮ ದಾದನ ನಾರ್ಮಲ್ ಗೋರಿಜನ್ ಅಂದೇಟ್ ಕೊಡು. ಕ್ಯಾಂಡಲ್ ಉಂಡಾ? ಕ್ಯಾಂಡಲ್ ಇತ್ತಲ್ಲ. ಸುರು ಸುರು ಗಡ್ಡಿ ಕೊರು ದಾಲ. ಉಂಡ ಇಂಚಿನ. ಜೈ ಗರ್ನಾಲ್ ಸಾಹೇಬ ಅನ್ಪುಣೆ ಕೊರ್ಪುಣೆ. ಒತ್ತು ಜಾಂದೆ ಹಾಂ ಬಲ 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 ಅಲ್ಲ ಫ್ಲಾಶ್ ಅಲ್ಲ ಫೋಟೋ ಫೋಟೋಯಾ ಫೋಟೋ ತ ಫ್ಲಾಶಿಯಾ ಅಲ್ಲ ಫ್ಲಾಶ್ ಅಲ್ಲ ಕಾಪುನಿ ಆತೆ ಎಂಬೆ ಏಬೆ ಆತೇನಾ ಖಾಲಿ ಫ್ಲಾಶ್ ಫ್ಲಾಶ್ ಉಂಡದಾ ಆಯ್ತು ಫೋಟೋ ದೆಪ್ಪುನ ಅವು ಆಯ್ನ ಅತ್ತೆ ಕಾಸ್ಟ್ಲಿ ಪಾಡ್ದಾಕ್ಲಿ ಫೋಟೋ ಏತೈಗೆ ಏತೈಗೆ ರೇಟ್ ಏತು ನೆತ್ತು ಒಟ್ಟಿ ಫೋಟೋ ಫ್ಲಾಶ್ ಅಂದಂದು ಅವು ಹೆಂಗೆ ಡೌಟ್ ಆಯ್ನ ಅಂಚನೆ ಫೋಟೋ ಫ್ಲಾಶ್ ಅಂದ ಬರೆದುಂಡು ನನಗೆ ಡಬಲ್ ಸೌಂಡ್ ಉಂಡು ಒಂಜಿ ಉಂಡು ಐಕೊಂದು ತೂಕೊರ್ಕ ಎಂಜಿನ ಡಬಲ್ ಸೌಂಡ್ ತೂಕ ಸೌಂಡ್ ಹಾಂ ಬಸ್ಸಪ್ಪ ಲಾಸ್ಟ್ ದಿಕ್ಕ ಡಬಲ್ ಸೌಂಡ್ಗೆ ದಾದ ಡಬಲ್ ಸೌಂಡ್ ತೂಕ ಅಂತಲೇ ಪಟಾಕಿ ಪಟಾಕಿ ಇನ್ನು ಪನ್ಪುನ ಜನ ಇತ್ತೆ ಜಕ್ಕೆ ಎಲ್ಡು ಗುಲ್ದುಂಡಿಯ ಕಾಂಡೆ ಸುರು ಮಲ್ದುಂಡು ಎಂಜಿನ ಎಂಜಿನ ಉಂಡತ ಎಂಜಿನ ಉಂಡತ ಅವು ಉಂಡತ ಅಂದ್ ಎಂಕ್ಲೆ ಗೊತ್ತುಂಡು ಈ ಕಾಂಡೆ ದಿಂಚಿ ಪಟಾಕಿ ಕಾಣಲೆ ಪಟಾಕಿ ಕಾಣಲೆ ಬಂಡದು ಇತ್ತೆ ಸೊಂಟೊಡು ಕುಲೊಂದತ್ತ ಎಂತ ಸಂಗತಿ ಎಂತ ಸಂಗತಿ ಅಂತ ನಿಂದು ಇತ್ತು ಬೋಬು ಜೋ ಐಟ್ ಪಾಡ್ದೆ ಎಂಜಿನ ಆತಂದ ಮೂಲು ಬತ್ತಿ ಮೂಲು ಪಾಡ್ದೆ ಟೂ ಸೌಂಡ್ಸ್ ಉಂದು ಆಡ್ದೇರು ಹತ್ತು ಎನ್ನ ಪ್ರಕಾರ ಇಂಚನ ಅಂದಿಂದೆ ಇಂಚಿನ ನೆಟ್ ಇಂಚ ಕೊಡ್ತಾರೆ ಅಂಚನ ಇಂಚ ಟೂ ಸೌಂಡ್ಸ್ ಉಂದು ಬರ್ತೇವೆ ಒಂದು ಹ್ಮ್ ಮೀಟಾಗಿ ಬರ್ತೇವೆ ನೆಟ್ ಅವಲದು ಪತ್ತಾಗ 100 years fire works not for sale in single piece engine ಎಂಚ ಉಂಡು ಟೂ ಸೌಂಡ್ ಟೂ ಸೌಂಡ್ ಒಂಜಿ ಆಳು ತೂ ಕೊರ್ದು ಪತ್ತದ ಬರ್ಕ ಎಂಜಿನ ಆಪನ್ ತೂಕ ಹ್ಞೂ ಆತಿ ಅಂಚ ದಾಲ ಅಂದಪ್ಪ ಅಂಚ ಮಾತ ದೀ ಇಂದು ಆಪನ ಮಾತ ಕೊರ್ಪು ಚೇರ ಅಂಚ ದಾದ ಅನ್ಪುಂದಿ ಒತ್ತದೆ ಇಂದು ಹಾ ಅವೆಂದ ಬತ್ತಿ ಬೋಟ್ ಎತ್ತ ಪೊತ್ತ ಆಡ್ಚ ನೇರ ಅಡ್ಡಿಕನ ಅವು ಹೌದು ಅಡ್ಡಿದ್ರ ಅವು ಕಲರ್ ಆತ ಅದಿಪ್ಪು ಅವು ಕಲರ್ ಸ್ಪಾರ್ಕ್ ಎಂಚೆ ಎಂಚಿನ ಮಾರ್ಕೆಟ್ ಹೊಸ ಹೊಸತ್ತು ಮಾತ ಬೈದಿನ ಬೇರೆ ಅವು ಬಣ್ಣ ದುಂಬು ಅಂಡ ಇಂಕ್ಲೆ ಕೊಂಜೆ ಗೊತ್ತಿದ್ದಾನೆ ಬೀಡಿ ಪಟಾಕಿ ಮಾತ್ರ ಈ ಸರ್ತಿ ಬೀಡಿ ಪಟಾಕಿ ಪುರ ಪುರಾಕಣ ಇದ ಕಲರ್ ಕಲರ್ದ ಮಲ್ಲಾರ್ ಮುಜ್ಜನೆ ಓನ್ಲಿ ಎಂಕಲ್ ಸೌಂಡ್ಲೆಸ್ ಪಟಾಕಿ ಈ ಸರಿ ಯೂಸ್ ಮನ್ಪಗಂದು ಎಂಕಲ್ನ ಕಾಂತಾರಡು ಲೆಕ್ಕ ಸೌಂಡ್ ಬರಬಾರ್ದು ಅಂದ ಮಾತ್ರ ಎಂಚ ದೀಪುನೆಂದೇ ಅಂದಾಜು ಆಪುಜಿ ನೀನು ದೈ ಮುಲ್ಲಿಕ ಬಗ ಬೆಸ್ಟ್ ಐಡಿಯಾ నీకు దాదాపు కుత్తేర ఒకటి ಬರ್ಸ ಉರಿಯಾರ ಕುತ್ತೇರ ಹೂವು ಅಂದ పోతున్నా చూరాగేలా నాకు double sound double sound ಅಂದ మర్యాద ఎత్తున మారా పటాకి ಸೌಂಡ್ಲೆಸ್ ಸೌಂಡ್ಲೆಸ್ ಅಂಟది ಅವು ಸೌಂಡ್ ಇಜ್ಜಿದೆ ಅವು ಸೌಂಡ್ ಇಜ್ಜಿದೆ ಡಬಲ್ ಸೌಂಡ್ ಅಂತೀರಿ ಯಾನು ಅಲ್ಲ ಬೇತ ರೀತಿದ ಸೌಂಡ್ ಪೆಂಡಿ ಬರ ಎಲ್ಲ ಬೇತ ಕೆಲವು ಕಾಯ್ ಕಾಯ್ ಅಂಜ ಬರೋಪುನದು ಅಂಜದಲ್ಲ ಎಣ್ಣೆ ಆಯ್ತು ಸೌಂಡು ಮರ್ಯಾದೆ ಇದನ್ನ ಸೊ ಒಂಜೆ ದಿಲ ಮಾರ ಅವು ಇಜ್ಜ ಅವು ಏನೆಲ್ಲ ಕಡೆ ಕಲ್ಲರೆ ಸ್ಪಾರ್ಕ್ ರಡ್ಡೆ ಕೊಟ್ಟಿ ಕೊರಲ್ಯಾ ಒಂಜೆ ಕೊರು ಒಂಜೆ ಕೊರು ದಾಲ ಆಪುಜಿ ಒಂಜಿಲ ಮರ್ಯಾದೆ ಪೋಜಿಂದು ಸ್ಪಾರ್ಕ್ಲ್ ನಾಳೆ ಬಂದು ಫಸ್ಟ್ ಟೈಮ್ ಫಸ್ಟ್ ಟೈಮ್ ನಾನು ಜನ್ಮ ವರ ಹತ್ತು ಬಂದು ಸ್ಪಾರ್ಕ್ಲ್ ಅವು ಸ್ಪಾರ್ಕ್ ಆಯ್ತಾ ಸೈಜ್ ನಾಗ ಅಂಚನೆ ಇತ್ತು ಸ್ಪಾರ್ಕ್ ದಲಕ ಆದಿಪ್ಪು ಈ ನಮನೆ ಪುಟ ಬೇರೆ ಗೊತ್ತು ಕೈಟು ಇದಾಗೋದು ಒಂಜಿ ಮರ್ಯಾದೆ ಇತ್ತು ಪಂಡಿಜ ಯಾನು ಸುರುಕೆ ಬಂದೆ ಓಯೇ ಪಟಾಕಿ ಇಲ್ಲ ನಂಬೇರ ಅಪ್ಪುಚಿ ತೂಯರಪ್ಪುಡಿ ಈತಿ ತೆಲ್ಲ ಅಣ್ಣ ಪವರ್ ಭಯಂಕರ ಉಂಡು ಹಾ ಎಲ್ಲ ಬಿಡ್ಕ ಏತುಂಡು ಡೈಮಂಡ್ ಸ್ಟೋನು ಗಂಡ ಡೈಮಂಡ್ ಪುಟಪ್ಪು ನಾನು ಬುಡ್ಕಾಯಿನ ಓ ಏತುಂಡ ಇನ್ನ ಬಡಿಗೆ ನಾನು ಬಲಿಪುಣಿ ಯಾನ್ ಪನ್ಪೆ ರೆಡಿ ಸ್ಟಾರ್ಟ್ ಒಂಜಿ ಪುಡ ತನ ಹೊಡಿಯ ಲೈಟ್ ಲೈಟ್ ತಕ್ಕಲಾಗೆ ಲೈಟ್ ತಕ್ಕಲಾಗೆ ಸುರ್ಸುರ್ ಗಡ್ಡಿ ಮುಗಿಂది ಓಡಿ ಎಲ್ಲ ಮಾರ ಸಾವು ಲೈಟ್ ತಗೊಂಜೋ ಇಡ ಇದು ಲೈಟ್ ಕಾಣಲಿ ಅತ್ತೆ ಲೈಟ್ ಅಲ್ಪ ಬರ್ತದೆ ಯಾಕರ ಹೋಗಿ ವೈಟ್ ನನ್ನ ಧೈರ್ಯ ಪೂರ ಮಿತ್ತುರ್ಲಂದ ಒಂಜಿ ಲೈಟ್ ನಾವು ಒಂಜಿ ಮೂರು ಒಂಜಿ ಮೂರು Going, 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 going. ಸತ್ಯವಾದ್ರ ಆ ಪಟಾಕಿ ಎಲ್ಲನೆ ಬ್ಯಾನ್ ಅನ್ಕೊಡು ಮಾರೆ ಕೊರ್ದು ಸೂ ಕೊರ್ದು ಟೈಮ್ ಇಜ್ಜೆ ಸಾವು ಇಂದು ಆ ಪಟಾಕಿ ದೆತ್ತಾರ್ನ ಒಂಜಿ ನೀನೆ ನಿಕ್ಲೆ ತಿಕ್ಕಲೆ ಎಕ್ಸ್ಟ್ರಾ ಉದ್ದ ಪೊಕ್ಕ ಕೊರ್ಲೆ ಆಯ್ಜಿ ಆ ಪಟಾಕಿ ದೋಜ ಶುರು ಒಂದು ಓನ ಪಟಾಕಿ ಡೈಮಂಡ್ ಸ್ಟೋನ್ ಡೈಮಂಡ್ ಸ್ಟೋನ್ ಪನ್ಪುಂಡು ಒಂಜಿ ಪಟಾಕಿ ಬರ್ಪುಂಡು ಅಮ್ಮ ಕೊರಗಜ್ಜ ಪಟ ಡೈ ಎಂದು ಬೊರ್ಚಿ ಎಲ್ಲ ಅಂದೇನು ಪೂರ ರಾಸಿ ಬರ್ತು ಕೊರಡೈಕ್ ಡೈಮಂಡ್ ಸ್ಟೋನ್ ಪನ್ಪುಂಡು ಒಂಜಿ ಬರ್ಪುಂಡು ಒಂದಕ್ಕೆ ಸೂ ಕೊರ್ರೆ ಪುರ್ಸೊತ್ತು ಇಚ್ಚಿ ಪುಟ ಉಂಡು ಇಂದು ಸುರುಕು ಎಂಕುಲೆಣ್ಣನೆ ದಾಲ ಇಜ್ಜಿ ಒಂದು ಖಾಲಿ ಸ್ಪಾರ್ಕಲ್ ಆದಿಪ್ಪು ಆಂಡ ಒಂದು ಈತೆಯಲ್ಲಿ ಭಯಂಕರ ಸೌಂಡ್ ಉಂಡು ಯಾನ್ ಅಂಗಡ್ದ ಬಂತು ಸೌಂಡ್ ಸೌಂಡ್ ಆಯ್ ಬಾಲಲ್ಲಿ ಐರ ಪೋಡಿಪೋದ ಅಂಚಾನ್ ಪನ್ನೆ ಸೌಂಡ್ ತೋಲ ಬೊರ್ಚಿ ಮಾಲಾಟಕ್ಕೆ ಪೂರ ಬೊರ್ಚಿ ಇಂದು ಬರ್ತಾವನಾ ಇಂದು ಬರ್ತಾವನಾ ಅವತ್ತ ಅವತ್ತ ಡಡ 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 ಅಂದ್ಯ ಸಾವು ಪುಡಾದನೆ ಯಾನ್ ಪಂಡೆ ಅವಳು ಅತ್ತೆ ಗೊತ್ತೊಂಡಾಗನೆ ಅಂತೆ ಒಂದು ಪೂರ ಧೈರ್ಯ ಜಗ್ಗು ಗೊತ್ತೊಂಡೆ ಆಂಡ ಆ ಇಜ್ಜಿ ದುಂಬು ಮಾತ ಕರೆಕ್ಟ್ ಬರೋಂದಿತ್ತನು ದುಂಬು ಖಾಲಿ ನೆಲಟ್ಟ ಮಾತ ಬುಡೋನಿತ್ತ ಇಲ್ಲದು ಉಲೈ ಮಾತ ಬುಡೊಂತುನು ಅತ್ತ ಮರ ಏರ್ ನಾನು ನಾನು ಓ ಬಾಟ ಹಾಕಿದಲ್ಲ ಧೈರ್ಯ ಇಜ್ಜಿ ಏರ್ಲ ಇಲ್ಲದ ಉಲ್ಲ ಎಂಜಿ ಬಿಡೊಚ್ಚಿ ಓಕೆ ಫೈನಲಿ ಎಂಕಲ್ನ ದೀಪಾವಳಿ ಜಿಗ್ಗಾಂಡ್ ಎಂಕಲ್ ಆ್ಯಕ್ಚುಲಿ ಸೌಂಡ್ಲೆಸ್ ದೀಪಾವಳಿ ಮಲ್ಪಗ ಬಂಡದು ಎಂಕಲ್ ಅನ್ಎಕ್ಸ್ಪೆಕ್ಟೆಡ್ ಅದು ಕೆಲವು ಸೌಂಡ್ಸ್ ತಿಕ್ಕಂಡು ಎಂಕ್ಲೆಗ್ ಸೊ ನನ್ನ ಆಂಡ್ ಆಲ್ಮೋಸ್ಟ್ ಪಟಾಕಿ ಬಿಡುತ್ತಾ ನನ್ನ ಎಲ್ಲೆಗೆ ಮತ್ತೆ ಕೆಲವು ದೀತ ಪೆಂಡಿಂಗ್ ನನ್ನ ಎಲ್ಲ ಪುಡಪುಣಿ ಹೂ ಸುರ್ಸುರು ಕಡಿ ಅಲ್ಲ ಸುರ್ಸುರು ಕಡ್ಡಿ ಆಯ್ತಾ ಪ್ಯಾಕೆಟ್ ತಕ್ಕ ಉದ್ದ ಇತ್ತು ಯಾನ್ ಅವು ಇತ್ತರೆ ಉದ್ದ ಓಕೆ ಅದ ಅಪ್ಪಗ ಅಪ್ಪಗ ನನದಾಲಜ್ಜಿ ಇನಿತ ಫಸ್ಟ್ ಡೇ ದೀಪಾವಳಿ ಮುಗಿಂಡು ನನ್ನ ರಡ್ಡು ದಿನ ಒಪ್ಪಣಿ ರಡ್ಡೇ ದಿನತ ದೀಪಾವಳಿ ರಡ್ಡು ದಿನ ಸಿಂಪಲ್ ಅದು ಇನಿ ಮಾತ್ರ ಈತು ಸುರ್ಸುರು ಗಡ್ಡಿ ಬೊತ್ತನಾಗಲ್ಲ ಬಲಿಪು ಅಂದು ಮಾರು ಸಾವು ಓಡಿಗೆ ಅಪ್ಪಣೆ ಓಲ್ಪಾರ್ದು ಪುಡವನು ಅಂಡ್ರೆ ಅಪ್ಪುಜಿ ನೆನೆಪುಡು ಡೈಮಂಡ್ ಬೊರ್ಚಿ ಡೈಮಂಡ್ ಬೊರ್ಚಿ ಡೈಮಂಡ್ ಸ್ಟೋನ್ ಕನಂಗಡ ಎಲ್ಲ ಪಂಪೆ ಡೈಮಂಡ್ ಸ್ಟೋನ್ ಪನ್ಪುನಂಜಿ ಪಟಕಿಂಡು ಅವು ಅನ್ಎಕ್ಸ್ಪೆಕ್ಟೆಡ್ ಅದು ಪುಡಪ್ಪುಡು ಅದು ಪುಡಪ್ಪುನೊಂದು ಗೊತ್ತಿಪ್ಪನಕ್ಲೆ ಪುಡಪ್ಪಲಿ ತೊಂದರೆ ಅಂಡ್ ಎಂಕ್ಲೆ ಪುಡಪ್ಪುನೊಂದು ಗೊತ್ತಿಜ್ಜ ಅಂಚ ಅದು ಎಂಕ್ಲೆ ಫೇಲ್ ಆಯ್ನಿ ಸೌಂಡ್ ಪುಡಪ್ಪು ಜನ ಬಂದದು ಅಂಜ ಸರಿ ಅಪ್ಪಗ ಮಸ್ತ್ ಗೌಜ ಎಂಜಾನ್ ದೀಪಾವಳಿ ಸೆಲೆಬ್ರೇಷನ್ ಎಂಜಾನ್ ಎಂಜಾನ್ ಮೇನ್ ಪಟಾಕಿದ ಜನ ಮೂಲಿಜ್ಜಿ ಪೂರಿಕ ಓಲ್ಲಿ ಎಂಕ್ಲೆ ನಿಜವಾದ ಪಟಾಕಿ ಕನಪ್ಪ ನಕಲತ್ತಿ ನಿಜವಾದ ಪಟಾಕಿ ಕನಪ್ಪ ನಕಲತ್ತಿ ಪೂರ್ವಿಕ್ ಪಂಡು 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 ಪಂಡದ ಎಂಕ್ಲೆ ಕಣ ಇದೀನಿ ಬಟ್ ಕನತದಾನಾಗ ಆಯಿಜ್ಜಿ ಓಲ್ಲೆ ಬರ್ಬಿಜಗನ ಅಂದ ಕಾಂಡೆ ಬೋಡ ಕನಲ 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 ನಾನು ಕನ ಇದೀನಿ ಎಲ್ಲ ಬುರ್ಚಣ್ಣಿ ಸರಿ ಅಪಗ ಅಪಗ ಬಾರಿ ಗೌಜಿ ದಾಂಡ್ ಸಿಂಪಲ್ ಆದ ಬಾರಿ ಶೋಕದೊಂಜಿ ದೀಪಾವಳಿ ಆಚರಣೆ ಮಲ್ತ. ದೀಪಾವಳಿ ಆಚರಣೆ ಮಲ್ತೊಂದುಪ್ಪುನಂಚಿನ ಮಾತೆರೆಗ್ಲ ಒನ್ಸ್ ಅಗೈನ್ ಹ್ಯಾಪಿ ದೀಪಾವಳಿ ಇಂದು ಪನೊಂದು. ಒಟ್ಟಿಗೆ ಒಂದು, ಒಟ್ಟಿಗೆ ಅಂತಲೇ ಮಾತಾಡಲ. ಹಾಂ, ಓಕೆ. ಹ್ಞೂ, ಪೂಜಾರತಾ. ಓಕೆ, ಆ ಮಾತೆರ್ಲ ಅವರ ಪನೋಡು ಗಟ್ಟಿ ಒಟ್ಟಿ ಒಂಜೇ. ರೆಡಿ, 1 2 3 1. ಹ್ಯಾಪಿ ದೀಪಾವಳಿ ಪನೋಡು. Okay okay, ready, 1 2 3, happy Deepavali. ಅಂಚ ಸೆಲೆಬ್ರೇಷನ್ ಮಾತಾಂಡ್ ಅಪಗ ಈ ಲಾಗ್ನ ಇಡೆಗೆ ಎಂಡ್ ಮಂತೊಂದುಲ್ಲ. ನೆಕ್ಸ್ಟ್ ಲಾಗ್ ತಿಕ್ಕ. ನಮ್ಮ ಚಾನಲ್ ಏರ್ ಮತ್ತು ಸಬ್ಸ್ಕ್ರೈಬ್ ಮಂತಿಜರ ಆಯ್ನಾತ್ ಬೇಗ ಸಬ್ಸ್ಕ್ರೈಬ್ ಮನ್ಪಲೆ. ಐನಾತ್ ಬೇಗ ಇರುವ ಅದು 25,000 ಆವಡು ಸಬ್ಸ್ಕ್ರೈಬರ್. ಸೊ ಈ ಲಾಗ್ ಇಡೆಗೆ ಎಂಡ್ ಮಂತೊಂದುಲ್ಲ. ನೆಕ್ಸ್ಟ್ ಲಾಗ್ ತಿಕ್ಕ. ಆತನ take care, bye bye, see you.